Welcome back to my channel Sai Tulu vlog. ಎಂಚ ಉಲ್ಲರ್ ಮಾತೆರ್ಲ? ಯಾನ್ ಹುಷಾರುಲ್ಲೆ, ನಿಕಲ್ಲ ಹುಷಾರುಲ್ಲರ್ ಪಂದ್ ಎನ್ನುವೆ. ಒಂಜಿ ವಾರೊರ್ದಿಂಚ ಮುಲ್ಪ ಮಸ್ತ್ ಬರ್ಸ ಬರೊಂದುಂಡು. ಅಂಚ ಸ್ಕೂಲುಗ್ ಮಾತ ರಜೆ ಕೊರ್ದಿತ್ತೆರ್. ಅಂಚ ಎಂಕ್ ವ್ಲಾಗ್ ಮನ್ಪೆರೆ ಆಯಿಜಿ. ಪಂಡ ಎನ್ನ ಮಗಕ್ ಸ್ಕೂಲ್ಗ್ ಹಾಲಿಡೇ ಇತ್ತುಂಡು. ಅಂಚ ಎಂಕ್ ವ್ಲಾಗ್ ಮನ್ಪೆರೆ ಆಯಿಜಿ. ಬೊಕ್ಕ ಇತ್ತೆ ಕೋಡೆರ್ದ್ ಒಂಚೂರು ಬರ್ಸ ಕಮ್ಮಿ ಆತುಂಡು. ಆಂಡಲ ಇತ್ತೆ ಮಧ್ಯಾಹ್ನ ಬೊಕ್ಕ ಗಾಳಿ ಮಾತ ಸುರು ಆಂಡ್. ಬೊಕ್ಕ ಇತ್ತೆ ಇನಿ ಒಂಜಿ ಯಾನ್ ಪಪ್ಪಾಯದ ಮಿಲ್ಕ್ ಶೇಕ್ ಮನ್ಪುನಿ ಎಂಚ ಪಂದ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ. ಏರ್ ಪೂರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ದೊಟ್ಟಿಗೆ ಶೇರ್ ಮನ್ಪುಲೆ. ನಿಕ್ಲ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಪುಲೆ. ಇತ್ತೆ ಪಪ್ಪಾಯದ ಮಿಲ್ಕ್ ಶೇಕ್ ಎಂಚ ಮನ್ಪುನು ಪಂದ್ ತೂಕ. ಫ್ರೆಂಡ್ಸ್, ಇತ್ತೆ ನಮ್ಮ ಪಪ್ಪಾಯ ಜ್ಯೂಸ್ಗೆ ಎಂಚಿನ ಪೂರ, ದಾದ ಪೂರ ಎಂಚ ಮಲ್ಪುನು ಪಂದ್ ತೂಕ. ಯಾನ್ ಒಂಜಿ ಪಪ್ಪಾಯ ಇಂಚ ಕಟ್ ಮಲ್ತ್ ದೆತೊಂದೆ. ಬೊಕ ಒಂಜಿ ಅರ್ಧ ಕಪ್ ದಾತ್ ಸಕ್ಕರೆ, ಬೊಕ ಒಂಜಿ ಗ್ಲಾಸ್, ಒಂಜಿ ಗ್ಲಾಸ್ಗ್ ಚೂರು ಕಮ್ಮಿ ಪೇರ್ ದೆತೊಂದೆ. ಬೊಕ ಉಂದು ಉಂದು ಕಾಮಕಸ್ತೂರಿ, ಸಬ್ಜಾ ಪನ್ಪೆರ್ ಅವು. ಅವೆನ್ ಯಾನ್ ಉಂದು ಸೋಕ್ ಮಲ್ತ್ ದೀತೆ. ಉಂದು ಲಾಸ್ಟ್ಗ್ ನಮ ಜ್ಯೂಸ್ ಮಲ್ತಾಯಿ ಬೊಕ್ಕ ಮಿತ್ತ್ಡ್ ಪಾರ್ದ್ ಪರ್ರೆಗ್. ಇತ್ತೆ ಮಲ್ಪುಗ ಜ್ಯೂಸ್. ಇತ್ತೆ ನಮ ಉಂದೆನ್ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ಪಪ್ಪಾಯನ್ ಪಾಡೊಂದುಲ್ಲೆ. ಬೊಕ್ಕ ಉಂದು ದೆತ್ತೊಂದಿನ ಒಂಜಿ ಅರ್ಧ ಕಪ್ತ ಸಕ್ಕರೆ ಅವುಲ ಪಾಡೊಂದುಲ್ಲೆ. ಬೊಕ್ಕ ಪೇರ್ ಒಂಜಿ ಒಂಜಿ ಗ್ಲಾಸ್ ಒಂತೆ ಕಮ್ಮಿ ಪೇರ್ ಅವೆನ್ ಪಾಡೊಂದುಲ್ಲೆ. ಉಂದೆನ್ ಇತ್ತೆ ನಮ ಗ್ರೈಂಡ್ ಮಲ್ಪುಗ. ಇತ್ತೆ ಮಿಲ್ಕ್ ಶೇಕ್ ರೆಡಿ ಆಂಡ್. ಗ್ಲಾಸ್ ಸರ್ವ್ ಮಂತೊಂದುಲ್ಲೆ. ಉಂದು ಇತ್ತೆ ಯಾನ್ ಸೋಕ್ ಮಲ್ತ್ ದೀತಿನ ಸಬ್ಜಾ ಅವೆನ್ ಇಂಚ ಮಿತ್ತ್ಡ್ ಪಾಡೊಂದುಲ್ಲೆ. Friends, papaya milk shake ready ಆಂಡ್. ನಿಕುಲ್ಲ ಟ್ರೈ ಮನ್ಪುಲೆ, ಮಸ್ತ್ ಲಾಯ್ಕ್ ಆಪುಂಡಲೆ. ಮಿತ್ತ್ಡ್ ಉಂದು ಸಬ್ಜಾ ನೀರ್ಡ್ ಪಾರ್ದ್ ದೀತಿನಿ ಕಾಮಕಸ್ತೂರಿ, ಅವೆನ್ ಇಂಚ ಮಿತ್ತ್ಡ್ ಪಾರ್ದ್ ಪಾಡ್ ಪಾರ್ದ್ ಪರ್ಂಡ ಮಸ್ತ್ ಲಾಯ್ಕ್ ಆಪುಂಡು. ನಿಕುಲ್ಲ ಟ್ರೈ ಮನ್ಪುಲೆ. ಇನಿತ ಎನ್ನ ಈ ವಿಡಿಯೋದೊಟ್ಟಿಗೆ ವ್ಲಾಗ್ನ್ ಎಂಡ್ ಮಂತೊಂದುಲ್ಲೆ. ಏರ್ ಪೂರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ದೊಟ್ಟಿಗೆ ಶೇರ್ ಮನ್ಪುಲೆ. ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್.